ನಂದಾರ ದೂರುಡು ನಾಗಪ್ಪೆ ಬರುವೇನ ಬಂಜಾರ ಉಂಡುದು ಸುಡು ಬಂಜಾರ ಉಂಡುದು ಸುಡು. ಆ ಆ ಆ ಆ ಆ. ನಂದರ ದೂರುಡು ನಾಗಪ್ಪೆ ಬರುವೇನ ನಾಗೆ ಬಂಜಾರ ಉಳ್ಳುದು ಸುಡು. ಬಿಂದುರು ಭಾಗ್ಯದ ಕೈಪತ್ತಿ ಸಂಸಾರಗೆ, ಬೆಂದೂರು ಭಾಗ್ಯನ ಕೈಪತ್ತಿ ಸಂಸಾರ ಸೋದರಿ ಜೋಗುಲೆ ಕೊಡಿದಾಂತಿಗೆ. ನಂದರ ದೂರುಡು ನಾಗಪ್ಪಿ ಬರುವೆನ ಬಂಜಾರ ಉಳ್ಳುದು ಉಲ್ಲಸುಡು. ಆಯ್ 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 ದೇವರೇ, ಹಿರೇ ಕಾಪಡು. ಬಾರಿ ಪುದರ್ದ ಒಂಜಿ ಕ್ಷೇತ್ರದ ಊರಿ. ಶಂಕರ ನಾರಾಯಣ ವಿನಾಯಕ ದುರ್ಗಾಂಬ ಕ್ಷೇತ್ರ ಇತ್ತು ನಂಚಿದ್ನ. ಪೊರ್ಲ ಗಂಟದ ಒಂಜಿ ಕ್ಷೇತ್ರ ಒಂದು ಕೇಂಡ, ಊರು ಒಂದು ಕೇಂಡ ನಂದಾವರ. ಮುಳ್ಳು ನಮ್ಮ ಒಂಜಿ ಗುರ್ತ ಜನಗಳು ಏರ್ಲಜ್ಜಿ. ಆತ್ಮಲ್ಲ ಪ್ರಚಾರದ ನರಮಣಿ. ಆ ಮಲ್ಲ ಪ್ರಚಾರ ಅತ್ತಲ್ಲ, ಬುಕ್ಕೊರೆಗು ಉಪದ್ರ ಮಲ್ಪಂದೆ ತೀರಿಂದ ಉಪಕಾರ ಮಲ್ತೊಂದು ಬದುಕೊಂದುಲ್ಲ. ಅಂಚಾಂದು ಇವು ಪಿದೈ ಮಾತ ನೆಮ್ಮದಿಂಡೆ. ಉಲಾಯ ಉಂತೆ ಸಮಸ್ಯೆ ಆತದೆ. ತಾನೇ ಅದನ್ನ ದಾನೆ ಅಲ್ಪ ಮಳಿಗೆ ಪಣ. ಮಾಡುದೋರುಂಡ? ಓ. ಮಾಡುದೋರುಂಡ? ಮಾಡು ತೋರುಂಡಾಯ್ಕು ಬೇತೆ ಓಡು ವಾಡೊಲಿಯೆ. ಬುಕ? ಇಂದ ಅವ್ವತ್ತನ್ನ ಸಂಸಾರಡು ಅಂತ ತಾಪತ್ರಯ. ಬಂಜಿಗಿಜ್ಜೆ? ಬಂಜಿ ಗಿಜ್ಜಂತದಲ್ಲ ಆತಜಿ. ನಮ್ಮ ತಿನ್ಪು ಜಂದಾತಿ. ಆತ. ಓ, ಬೋಡ್ತನ ತುಂಡಪ್ಪ. ಇಲ್ಲಲ್ದಲ್ಲ ಕಮ್ಮಿ ಆತಜಿ. ಆತ. ಅಮ್ಮೇರು ಮಲ್ತ ದಿನ ಇತ್ತಂಡು. ಐನು ಅಂತೆ ನಮ್ಮ ಬುಳೆಪಾಯ. ಅವಿ. ಮತ್ತೆ ಕೆಲವು ಅಮ್ಮೆ ಮಲ್ತನೆ ಮಗೆ ಖಾಲಿ ಮಲ್ಪಣೆಂದುಂಡು. ನಮ್ಮ ಇನ್ನು ಬುಳೆಪಾಯ. ಅಂಚೆ ನಂಗೆ ಕಾಸುಡು ಬೆಟ್ಟದಲ್ಲ ತೊಂದರೆ ಹೆಚ್ಚು. ಬುಕ? ಬೊಕ್ಕ ಹಾಸಿಗೆ ದೆತೊನೊಳಿಯೆ. ನಿದ್ರೆಗೆ ತೊಂಡ್ರ ಆಪುಡ. ಆಪಜಿ. ನಮ್ಮ ಬೇಲೆಗೆ ಜನ ಏತಲ ಮಲ್ಪೊಲಿಯೆ, ನೆಮ್ಮದಿನ ಕಣಯರ ಆಪುಡ. ಸಾಧ್ಯನೇ. ಅಂಚಾದ ಕೆಲವು ಪುರ ಕಾಸು ಇತ್ತದೆ ಆಪುನತ್ತು. ಪ್ರಾಯಮಣ್ಣಗ ಮಾತೆರ್ಲ ಕುಟುಂಬದಗಳು ಶುರು ಮಲ್ತೇರು, ಏಪ ಒಣಸು ಕೊರ್ಪ, ಏಪ ಪಾಯಸ ಕೊರ್ಪ ಅಂತ. ಆಂಡ್ ಮಾತೆರಗಳ ಅಂಚೆ ಇಂಚೆಲ್ಲ ಪ್ರಾಯಮಣ್ಣಗ ಆವಡೆ. ಅಂದಪ್ಪ. ಅಂಚೆ ಒಂಜಿ ಎಂಕಲ್ ಒಂಜಿ ಮದಿಮೆ ಆಂಡ್. ಆಂಡ? ಮದಿಮೆ ಆಂಡ್. ಅಂಡ ಬೇಜಾರ್ದಾದ ಗೆಲ್ಲೆಗೆ. ಎಂಜಿನ ಆಂಡ? ಮದಿಮೆ ಆನಗ ಮಾತೆರಗಳ ಒಂಜೊಂಜಿ ಕಣ ಅಂದಿಪ್ಪು. ಯಾನ್ ಇಂಚ ಬದುಕೊಡು. ಅಂದಪ್ಪ. ಎಂಕಿಂಚಿನ ಪೊಣ್ಣು ತಿಕ್ಕೊಡು, ಇಂಚಿನ ಒಂಜಿ ಬಾಲೆ ಬೋಡು. ಮದಿಮೆಗೆ ತುಂಬ. ಅತ್ತ, ಅಂಚಂದ ಮದಿಮೆ ಆನಗ ನಂಕ್ಲೊಂಜಿ ಆಸೆ ಇತ್ತು. ಅಂಡ ಒವ್ವುಲ ಸುಖ ಇಜ್ಜಂದಲೆ ಕಾಂಡ್. ಆತ. ಮದಿಮೆ ಅದು ವರ್ಷ ಮೂಜಿ ನಾಲ್ ಆ ಒಂದು ಬರ್ತಂಡು. ನಾನೆಲ್ಲ ಒಂಜಿ ತೊಟ್ಟಿಲು ಕಟ್ಟುನ ಯೋಗ ದಿಕ್ಕದಿಜಿ. ಹೌದಾನೆ? ದಾನೆ. ಕೊಳಿಕ್ಕೆದಲ್ಲ ತಿಕ್ಕಾದಿಜಿ? ಓ. ಕೊಳಿಕ್ಕೆ ತಿಕ್ಕಾದಿಜಿ? ಕೊಲಿಕ್ಕೆ ತಿಕ್ಕ, ಕೊಲಿಕ್ಕೆ ಏತು ಜನ ತಿಕ್ಕ ಬೇರಿತ್ತೆ. ಕೊಲಿಕ್ಕೆ ತಿಕ್ಕಾರ ಜನ ಏತು ಬೋಡು. ಬುಕ? ಕೊಲಿಕ್ಕೆ ಬುಡುಪೇರ್ನೆ ತಿಕ್ಕಂದ್ರೆ. ತೊಟ್ಟಿಲು ಬಾಡಿರೆ ಮಲ್ಲ ವಿಷಯ ಎಂಚಿನ? ದೇವರೇ, ಒಂಜಿ ಬಾಲೆದ ಮೋನೆ ತೂಪುನ ಯೋಗಲಜ್ಜಿ. ಅಂಚ ಅಂಚ ಅಂಚ. ಬುಡೆದಿ ಬೆದ್ದಿಜ್ಜಲಿ. ಬುಡೆದಿ ಬೆದ್ದಿಜ್ಜಲ್. ಹೌದಾನೆ? ದಾನೆಂದ ಅಲ್ದನಿಗೆ ನೋಡು ನಡೆ ಅಪ್ಪಡೆ ದಾನೆಂದ. ಅವು ಈಗ ನೋಡು ಮರೆ. ದಾದ ಮಲ್ಪುಣಿ? ಅರಿ ಸಾಮಾನು ಕೊಣತ್ತ ಮಾಡೋಲಿ, ಅಟಿಲ್ಲ ಮಲ್ಪೆರ ಅಪ್ಪಣ ನಂಕ್. ಅಂದ. ಇತ ನಂಗೆ ಕೊಣದು ಬೀಜ ಬಿತ್ತೊಲಿ, ನೀರು ಪಾಡೊಲಿ, ಗೊಬ್ಬರ ಪಾಡೊಲಿ. ಅವು ಬುಲೇಜಿಂದ. ಆತ. ದಾದ ಅಲ್ಪೆರ. ಅಂಚ ಕೆಲವು ಸರ್ತಿ ದೈ ನಡ್ಪ ಫಲ ತಿಕ್ಕುಜಿದುಲೆ. ಅಂಚ ದಾಯ್ತ ಏರಡ ಪನ್ಪುಣಿ ಅಲ್ಲಿ ಓಡೆ ಪೋತಲ್ಲ ತೋಜ್ಜಿ. ಗೌರಿ. ಓ. ಹಾ, ಓಲ್ಲ ಈತು ಬಿಡ್ತು ಪಾತೆಂದಲ್ಲ ಒಯ್ ಆ? ಇರ್ ದಾದಿ ಪುಲ್ಲೆ ಕಾಂಡೆಲ ಕೊಂದು ಈ ಬೆದ್ರದ ಪುಂಡೆಲಿಗೆ ಸೂಕೊರ್ಲೆಕ ಪಟ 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 ರೊಂದುಲ ರೆಕಾರ್ಡ್ ದಿಂಚಿ. ಓ ದೇವ, ಬೆದ್ರದ ಬುಡ್ಡೆಲ್ಗ್ ಸೂಪರ್. They ಯಾನು ಕುಲ್ಲುಂಡ ಆಪುಜಿ, ಲಕ್ಕುಂಡ ಆಪುಜಿ, ಆ ಬೇಲೆ ಮಲ್ತಂಡ ಆಪುಜಿ, ಅಟಿಲ್ ಮಲ್ತಿನವು ಸರಿ ಆಪುಜಿ. ಇರು ದಾದ ಆತುಂಡು ಇತ್ತೆ ಇತ್ತೆ. ಇಂದು ಪೂರ ದಾಯಗ ಆಪುಣ ಗೊತ್ತಲ್ಲ ಅಲ್ಲಿಗ್. ದಾಯಗ್. ಆ? ನಿಕ್ ನಾಲ್ ಅಂದಾಜಾತುಜ. ಇಜ್ಜಿ ಗೊತ್ತಾಯಿ. ಕೇಣಿಗಿಲ್ಲದ ಭಾಗ್ಯ ಸಿರಿಯೇ ಕೇಣು ಕೇಣಿ ಇಲ್ಲದ ಭಾಗ್ಯ ಸಿರಿಯೇ ಆಣು ಬಾಲಿದ ಅಂಗುಡುಲ್ಲಿಯ ಯಾನು ಆಣು ಬಾಲಿದ ಅಂಗುಡುಲ್ಲಿಯ ತಾಣ ದೇವರೆ ನೆನೆತು ದಿನ ದಿನ ಕನಸ ಬದುಕೇ ಆದಾಣ ದೇವರೆ ನೆನೆತು ದಿನ ದಿನ ಕನಸ ಬದುಕೆ ಕೇಣು ಇಲ್ಲದ ಭಾಗ್ಯ ಸಿರಿಯೇ ಅನುಬಾಲಿದ ಅಂಗಿಡುಲಿಯ ತಾಣ ದೇವಿರಿ ನೆನೆತ ದಿನ ದಿನ ಕನದ ಬದುಕೆ ಎನ್ನ ಕನದ ಬದುಕೆ. ಗೌರಿ, ಸ್ವಾಮಿ, ಈ ಎನ್ನ ಪಾಲದ ಭಾಗ್ಯದ ಸಿರಿ ಆ ಅಂದ ನೀ ನಾನು ಎಣ್ಣೆ ಒಂದಿತ್ತೆ. ಎಣ್ಣೊಂದಿತ್ತೆ ಬಣ್ಣ ಅಂದ. ಪಂಡ ಅಂದೆ. ಎಣ್ಣಿದಿತ್ತೆಲ ಅಂಡ ದಾನೆ ಮಲ್ಪುಣ ಮನಿಗೆ. ದಾದ? ಎಣ್ಣಿನ ಪೂರ ಎಣ್ಣಿಲೆ ಕಾಪುಡ. ಒರವರ ಆಪುಜಿ. ನಾ ಪೂರ ನಮ್ಮ ಎಣ್ಣಿಲೆ ಕೊನೆ ಆಪುಡುಂಡ. ಆ ಭಗವಂತೇಂದೋರಿ ಉಲ್ಲೆಂದೇರ್ಲ ನಂಬುದುವಿರ? ಇಜ್ಜಿ. ಅತ್ತ ದಾನೆ ಅನ್ಪುಣ ಫಣಿಗೆ, ಎಣ್ಣ ಅಮ್ಮೇರಿಗೆ ಯಾನೋರಿ ಆನು ಮಗೆ ಇತ್ತೆ. ಅಂಚಾದ 6 ಪ್ರಾಯ ಬಣ್ಣಗ ಆರ್ನ ಪುಗೆಳ್ಳಿತ್ತನ ದುಣ್ಣುನು ಪೂರ ಎಣ್ಣ ಪುಗೆಲು ಬಾಡಿಯರು. ನೀನು ನಿಮ್ಮ ದಿಮ್ಮೆಲ ಮಲ್ತೇರು. ನಂಕ್ ದಾನೆ ಕಮ್ಮಿ ಆತುಂಡು. ಇಂದ ಮುಂಟೆ ಕಡಿಮೆ ಆತು. ಅತ್ತ ಕೈಕ್ ಕಾರುಗ್ ಇಲ್ಲಗ್ ಐಕ್ ದೆಕ್ ಪೂರ ಬೇಲೆಗ್ ಜನಲ ಉಂಡು. ಉಂಡು. ಬೋಡ್ತಂತ ವ್ಯವಸ್ಥೆ ಉಂಡು. ಕೆಲವರು ಬೇಲೆ ಜನ ಅಂಚೆ ചെയ്തೇರು. ಅಂತ ಅಂಚಂದು ಆತೆ ಇತ್ತನ ಯಾವನ ಫಣಿಗೆ. ಇಜ್ಜಿ. ಏನಾರ್ದು ಬುಕ್ಕ ಈ ಇಲ್ಲಗೊಂಜಿ ಜನಂದ ಅವರ್ಚ. ಆವೋಡು. ഒരു ಉತ್ತರಾಧಿಕಾರಿಂದ ಬೋಡ ಬರ್ಚ. ಬೋಡು ಬೋಡು. ಅಂಚಾದ್ ಒಂಜಿ ಆನು ಬಾಲ್ಯದ ಅಂಗಲ ಪುಡಿತ್ತೆ ಆನು ಏನು ಕಾತೊಂದು ಅದೇವೆಡೆನ್ನು ಏಪ ಎನ್ನ ಬುಡಿದ್ದೆ ಕೊಂಜಿ ಆನು ಬಾಲೆನ್ನು ಪೆದ್ದುದೆನ್ನ ಕೈತು ಕೊರ್ಪಲ. ಇತ್ತೆ ಆಣು ಬಾಲಿನೇ ಅವಡೊಂದುಲ್ಲಾರು. ಬಾಲೆ ಆನು ಬಾಲೆ ಅವಡ್ನೆ ಆಸೆ ದಯವಿಟ್ಟು. ಆಣ ಅವಡು ಪೊಣ್ಣು ಅವಡು ಒಂಜಿ ಬಾಲೆ ಅವಡು ಪನ್ಪುನ ಆಸೆ ಬೋಡು ಇಂಕ್. ಆಂಡ್ ಇತ್ತೆ ಅವ್ವೇ ಮನ್ಕ ಪೊನ್ನೆ ಅವಡು ಅತ ನಾನೇ ಆಡು. ಆವಡು. ಒಂಜಿ ಬಾಲೆ ಅನ್ಲ ಬೋಡ ಬರ್ಚ. ಬೋಡು ಬೋಡು. ಪೊಣ್ಣ ಜೀವನ ಸಾರ್ಥಕ ಆವಡಂದಾಂಡ ಅಲ್ಲೊಂಜಿ ಬಾಲೆಗೆ ಜನ್ಮನು ಕೊರಡು. ಅಂದ ಇಂದ ಮದುವೆ ಅದು ಮೂಜಿ 4 ವರ್ಷ ಅಂಡ್. ಅಂದಿ. ಈ ದಾಲ ಎಂಕು ಬಾಲೆನ ಕೈತು ಕೊರ್ಪುನದ ಒಜ್ಜಿ ದಾದ ಕತೆ ದಾದ ನಿನ್ನ ಅಂದೆ. ಇತ್ತೀರ ಆ ವಿಷಯಕ್ಕೆ ಬೋಡದು ಈ ನಮನಿ ಪರಂಚೊಂದಿಪ್ಪು ನಮ್ಮ. ಒರರ ಬೇಜಾರಾಪುಜಯ. ಬೇಜಾರಾಂಡ ದಾದ ಮಲ್ಪರ ಆಪುಂಡು ಸ್ವಾಮಿ ಪಲ್ಲೆಗೆ. ಇತ್ತ ಈರೆಗ್ಲಾ ಉಡಲುಡ ಆಸೆ ಉಂಡು ಬಾಲೆ ಬೋಡು ಪನ್ಪುನವು. ಎನ್ನ ಉಡಲುಡ ಇಂಕ ಆಸೆ ಉಂಡು ಇಂಕೊಂಜಿ ಬಾಲೆ ಬೋಡು ಪನ್ಪುನವು. ಅಂಡ ನಮ ಏತ್ ಆಲೋಚನೆ ಮಲ್ತಣಲ್ಲ ಎತ್ತರ ಆಪುಂಡೆ. ದಾಯಗ ಗೊತ್ತುಂಡೆ ದೇವಿರು ಎನ್ನ ಎಂಕಲ ಹಣೆಟ್ಟು ಏಪ ವಾ ಪೊರ್ತುಡು ಎಂಕ್ಲಿಗೆ ಜೋಕ್ಲಾವಡೊಂದು ಬರೆತೇರ ಆ ಪೊರ್ತುಡೆ ಆವಡತ್ತೆ. ತನ್ಕ್ಲೆ ಚೂರು ತಡ ನಾನು ಬೇರೆ ಬಣ್ಣಗ ಅಂಚ. ಚೂರು ತಡ್ಡ. ಅಂದಿ. ದೇವರ ನೀತು ಬರ್ತದ ನಿಕಲ್ ಇತ ಯಾನಿ ಇತ್ತನೇಟ ನಿಜ್ಜಿಲ್ಲ ನಿಕಲ್ ಇಂಚಾಲೆ. ಅತ್ತ ಅತ್ತ, ಇನಿ ಅಂಚ ಎಂಕ್ ಈ ರಿಜ್ಜಾರ್ ನನ್ನ ದನ್ ಸೀದಾ ಪೋಪುನ ಅಂಚ ಅಂದು ಎಂಕೊಂಡವು ಎನ್ನ ಎಲ್ಲೆ ಬಾಲೆಗೆ ಚೂರು ಸರಿದ್ದಿ ಅಂಚ ಒಕ್ಕ ಬುಡೆದ್ದಿತ್ತ ಕೂಡ ಬಂಜಿನಲ್ಲತ ಅಂಚ ಮರ್ದದ ಅಲ್ಪ ತೋಜಾದ್ ಬಣ್ಣಗ ಚೂರು ತಡ ಅಂದು. ಇದೆಲ್ಲ ಎಲ್ಲಿಯ ಬಾಲೆಗೂ ಸರಿಜಿ ಮಲ್ಲ ಬಾಲೆ ಬೇತುಂಡ. ಅಂದು ಎಂಕಿಟ್ಟ ರಡ್ಡಾರೆ ಜೋಕುಲು. ಅಡ್ಡಾರೆ. ಅಂದು. ಕೂಡ ಅರ್ಧ ಬಾಲೆ ಬಂಜಿಡುಂಡು. ಆ ಬುಡೆದಿ ಬಿರು ಬಂಜಿನಲ್ಲ. ಬಂಜಿನಲ್ಲ ಅಂದು ಅಂದು. ಇಂದಿತ್ತ ದುಂಬುದ ರಡ್ಡು ಜೋಕುಲು. ಅವನ್ನ ನಿಕ್ಲೆಗೆ ಎಂಚ ಗೊತ್ತು ನಿಕ್ಲೆ ಜೋಕುಲು ಜನ ಜೋಕುಲು ದಸ ಐತ ಮತ್ತ ಪಂಡ ನಿಕ್ಲೆಗೆ ಅಂದಾಜು ಆಪುಜಿ ಅಂಚ ಅವನ ಒಂಜಿ ಬಾಲೆ ನಾವು ಪೋದು ಮರ್ದಕ್ಕೆ ಪೋದು ಒಂಚೂರು ಶೀತ ದನಿಕುಲೆ ಅಂಚ ಅವನ್ ನಾನು ಕೋಡೆ ರಾತ್ರಿ ಬೇಳೆ ಬುದ್ದಲ್ ಪಡೆದು ಪೋನಗಳ ತಡ ಅಂಡತೆ ಅಂಚ ಒಂಜಿ ಚೂರು ಅವು ಇರೆಗೆ ಅಂದಾಜ ಅಂದ್ ಪಂಡ ನೀರಿಗೆ ಅಂದಾಜು. ಲೆಕ್ಕ ಮೋಚಿ ಅಷ್ಟೇ. ಧನಿ ಮಗಳು ಮಾರಿಸುತ್ತಲೋ. ಈಚ ನಡಪು. ಅಯ್ಯ ಕೂಡ ಒತ್ತು ಒತ್ತುದು ಅನ್ಪುಣಿ ನಿಗ್ಲಿಗೆ ಜೋಕಲಿ ಜಾತ. ಅದು ಯಾನ್ ಅಂದ ಇನ್ನೇನು? ಅಂದ ಇಲ್ಲ ಅಂದಬೆ. ಈ ಒಂದು ಹುಷಾರಿದ್ದ ಅನ್ನ ಹೋತು ಮರ್ದದ ಸೇವಾ ತರೋಣ, ದಾಲ ಫಣ ಇದ್ದ ಬೋತು ಶ್ರೀಮಂತಿಗೆ ಸೇವಾ ತರೋಣ. ಅದು ಯಾನ್ ಎನ್ ಕೈ ಕಾರ್ ಇದ್ದ ಪೋತು ರಟ್ಟದೋ ಜಾವುಡ್ನ. ಅದು ಯಾನ್ ಈರ್ನೇ ಸೇಬಣ್ಣ ಯಾನ್ ಎನ್ನ ಇಲ್ಲ. ಏರ್ನ ಅಲ್ಲ ಫಣ್ಪುಡ ಕ್ರಮಾಂಚನ ಅಲ್ಲ ಕೂಡ ಒತ್ತದು ಹೆಂಗ ರಡ್ಡರ ಜೋಕಲತ್ತ ಮಲ್ಲ ಬಾಲೆಗೆ ಸೀತಾ ಎಲ್ಲೆ ಬಾಲೆಗೆ ಜಾರ ಏನಂದ ದಾದನೆಲ್ಲಿದಂಬೆ ಮಕರೋಳ್ ಪುಣ್ಯ. ಮಕರ. ನಿಕ್ಲು ನಿಕ್ಲು ಮಲ್ತಿ ಬೇಲೆ ಅವು ಬೇಲೆ ಮಲ್ದಾರ ಇಜ್ಜಾನ್ ತೂಪು ಜಾಂಡಲ್ಲ. ಆ ಒಂಜಿ ಪಾಪದಾಗಲು ಬದುಕಾಡು ನಾನು ದಾನೆಲ್ಲ ಸಂಬಳ ಕೊಡ್ತು ಕಡಪುಂಡ. ಒಂಜಿ ಕೇಂಡಿನ ಅತ್ತ ಸಂಭಾಷಣೆ. ಮೂಲ ಅವಳ ಬರ್ಪುಣ ಒಟ್ಟು ಕಿದೆಕ್ಕು ಮಕ್ಕಳಿಗೆ ಪೊಗ್ಗೆ ಅತ್ತ ಯಾನ್ಲ ಎನ್ನ ಬುಡೆದ್ದಿಲ್ಲ ವಾತಾರಂದುಲ್ಲ ಅಂದ. ಎಂಕ ನಿಕ್ಲು ಎಂಚಿನ ಪಾತ್ರ ಹೆಂಗ್ ಗೊತ್ತು ಯಾನ್ ಎನ್ನ ಬಾಳೆದ ಮಂಡೆ ಚೋಡ್ ಬತ್ತನತ. ಅಲ್ಲ ಕೂಡ ನಾನು ದೀವಂದತ್ತ. ಏನಾತು ಸತ್ಯ ಎಲ್ಲೇ ಬಾಳೆಗೆ ಹುಷಾರಿ ಜನ ಇಕ್ಕತ್ತೆ. ನಾ ಮುಂತ ಅವಣ್ಣ ನಾನು ಮೂಲು ಜೋಕುಲು ಜನ ಮಂಡೆ ಬೆಚ್ಚೋಡು ಯಾನುಲ್ಲೆ ಅಂಬೆ ಒಂಜಿ ಫರಪ್ಪುನ ಉಂಡು, ಒಂಜಿ ಎಲ್ಯ ಉಂಡು, ಒಂಜಿ ಮಲ್ಲ ಉಂಡು ಕೂಡ ಬುಡೆದಿ ಬಂಜಿನಾಳು. ಬೇಲೆಗೆ ಸೇರಾಡು ತುಂಬೆ ಪರಪ್ಪನ ಇತ್ತಿಂದಿ ಅಂದಾಯ್ತು ಅಲ್ಪನೆ. ಆತೇರನೆ ಜಾಗ್ರತೆ ನಿನ್ನಲೆ ಕೊಂದನ ಅಧಿಕ ಪ್ರಸಂಗ ಎನ್ನ ಇಲ್ಲಲ್ ಬೇಲೆ ಗುಂತೇರ ಅಲ್ಲಿ ವಾ ಪೊರ್ತು ವಾ ಪರಿಸ್ಥಿತಿ ತೂವಂದೆ ಬಾಯಿಗೆ ಬತ್ತಲೇಕ ನಿನ್ನ. ಆಕೆ ಈರಲ್ಲ ಚೂರು ಪಲ್ನೆಕೆ. ಆತರ ಬುಡೆದಿ ಎನ್ನವು ಎನ್ನ ಬುಡೆದಿ ಇಂಚು ಎಂಚಿನ ಆಲ್ಡೆಂಜಿನ ಎಂಗ್ಲಿನ್ ದಾನಂದ. ಅಕ್ಕೆ ತುಳಿ ಇದು ಎಂಚಿನ ಪಲ್ನೆಕೆ ಆ ನೆಂಚಿನ ಪಾತ್ರೆ ಪಾನ್- ಎನ್ನ ಜೋಕುಲ್ನ ವಿಷಯ ಬಂದಾತಿ. ದಿ, ಬಾಳೆಗೆ ಈ ದಾಯಿಗೆ ಹುಷಾರಿ ಇಂಚ ಬಂದಾತಿ. ಮಲ್ಪುನಿ. ತುಳಿ ಅಲ್ಲಿ- ಆಯ್ ಒಂಜಿ ಪಾಪ ಎಚ್ಚಿನ ಜೋಕ್ಲೆಗ್ ಪಾಪ ಹುಷಾರ್ ಜೀವನ್ ಪುರ. ಎಂಚಿನ ಪಾಪ ನಂಗೆ ಜೋಕುಲಿ ಜಿಂದು ಗೊತ್ತುಂಡ. ಅಂದ್. ಕೂಡ ಇನ್ನೇ ಒತ್ತುದು ದಾದಿನ ಅನ್ಪುಣೆ ಬಡವಡಿತ್ತನ ಎಡಬೋದು ಯಾನ ಅಂದು ಮೃಷ್ಟಾನ್ನ ಭೋಜನ ಮಲ್ತೆ ಅನ್ಪುಣ್ಣ. ಆಯ್ಗ ಅವು ನಂಜಿ ಅವರಿಗೋಸ್ಕರ ಪನ್ಪುನ ಯಾನ್ ತಪ್ಪಾಂಡೆ ಆಯನ ಯಾನ್. ಬೇನಿನ ಆಯ ಅಂದ ತುಲ ಎಂಕೆ ಎದುರು ವಾತೆರೊಂದು ಜಡಾಲ್ ಆಲ್ಡ ಪತ್ತದು ಬಾರ್ದು ಕೂಡ ಆಲೇ ಎನ್ನಡ ಪಾತೆರ್ಲೇಕ ಮಲ್ತ ನಡಪು ಮುಜುಗಸ್ತೆ ನಡಪು ಎಣ್ಣ ಇಲ್ಲ ಉಂಚಿ ಎಣ್ಣ ಜಾಗ್ರತೆ ನಡಪು. ಆ, ಪೋಪೆ. ನಿನ್ನ ಲೇಕೊಂದ ಬೇಲೆದೆ ಎಂಕ ಅಗತ್ಯನೇ ಇತ್ತು. ಯಾನೊಂಜಿ ಕೊಟ್ಟುಂಡ ಇನ್ನೊಂಜಿ ಪತ್ತಂ ಪೋಪೆ. ಬಾಯಿ ಮುಚ್ಚಿದ್ದು ಬರಿ ಕುಂತು ಅಧಿಕ ಪ್ರಸಂಗಿ ಹಾ, ಒಪ್ಪ. ನಿನ್ನೆ ಎಂಚಿನೆ ನಡುಟು. ಇರುವರ ಸಮಾಧಾನ ಮಲ್ತೊನ್ಲಿ. ಏರಿಗೆ? ಇರ್ ದಾಯಿಗ ಬತ್ತಿನಕ್ಕಲ ಪೋತಿನಕ್ಕಲ ಮಿತ್ತು ಪೂರಕಲ ಮಿತ್ತ. ದಾಯಿದು ನಿಪುವರಿಲ್ಕ ಮಾಯೆ ಬೈ ಬೆಳೆದಾತಿ ತೂಗೆ ಒಡಕದ ಓಡ ಬದುಕ ಸಾಯ ಕೊರ್ಪಿನ ಈರೆ ಪೋಯ ಪಂಡರ್ ಟೆಂಕಗ ಸಾಯ ಕೊರ್ಪಿನ ಈರೆ ಪೋಯ ಪಂಡರ್ ಟೆಂಕ್ ತಯ ತೋಜಾವು ದೈವ ಏರಿ ದಾಯಿ ದುನಿ ಪುಮರಿಂಕ ಆ ಆ ದಾದಿ ನಿನ್ನದ. ಸಮಾಧಾನ ಮಲ್ತೊನ್ಲಿ. ಈ ಈ ಎಂಚಿನ ನಿಲ್ಕು ಎಂಚಿನ ಆ ಉಂಟಾದು. ಇರ್ ಜೋಕ್ಲಿಜ್ಜಿ ಪನ್ಪುನ ಎತೆಟ್ಟು ಬತ್ತನಕ್ಕಲ ಮಿತ್ತು ಪೋತುನಕ್ಕಲ ಮಿತ್ತು ಪೂರ ಇರು ಪಿಸುರು ಮಲ್ತೊಂದುಲ್ಲಾರು. ಪಿಸುರತ ಬೊಕ್ಕೊರೆನ ಮಂಡೆ ಬೆಚ್ಚ ತೆರಿಯೊಂದು ಬಾತೆರೋಡು ಒಂಜಿ ಪಾತ್ರ ಪರಿಸರ ಪರಿಸ್ಥಿತಿ ಇನ್ನನ್ ತೆರಿಯೋನು. ಆವು ಇಪ್ಪಡು ಇತ್ತೆ ಈರೆಗ್ ಜೋಕ್ಲಿಜ್ಜಿ ಪನ್ಪುನ ಎತ್ತೆ ಉಂಡು. ಹ. ಆಯ ಆಯನ ಜೋಕುಲ್ನ ವಿಷಯ ಆಯಗ ಆಯನ ಮಂಟೆಡುಂಡು. ರಡ್ಡರೆ ಜೋಕುಲು ಎಂಕ್ ರಡ್ಡರೆ. ಮನ್ಪಲ್ಲೆ ಬಾಯಿ ಮುಚ್ಚಿದು ನಡುಟ್ಟು ಪಾತೆರಣ ಜಾಗ್ರತೆ. ಅಂಚತ್ತಿ ಬಾಲೆಗ್ ಹುಷಾರಿಜ್ಜಿ ಬಂದು ಆಯೆ ಮಂಡೆ ಬೆಚ್ಚಡುಲ್ಲೆ. ಕುಡಂಬಲ್ಲ ಅದೇಗಿ ದಾಯಗು ಗೊತ್ತುಂಡೆ. ದಾಯೆ? ಅಕಲ್ ಅಕಲ ಮಂಡೆ ಬೆಚ್ಚ ಅಕ್ಲೆಗ್ ಇಪ್ಪುಂಡು. ಅಂದ ಅಂದ ಅಕಲಕಲ ಮಂಡೆ ಚೆಪ್ಪುಡ. ಅಂದ್. ಆ, ಎನ್ನ ಮಂಡೆ ಚಂಕುಂಡ. ಉಂಡು ಈರ್ನ ಮಂಡೆ ಬೆಚ್ಚ ಎನ್ನಲ ಮಂಡೆ ಬೆಚ್ಚ ಅವ್ವೇತೆ. ಅಂದ. ಈ ಇಂಚ ಇಪ್ಪುನ ಪೊರ್ತುಡು ಈರ್ ಎನನ ಎದುರುಂತಾದ ಈ ನಡಪು ನಿನಡ್ದ ಆಪುಜಿ ಈ ಜೋಕ್ಲಿನ ಪೆದ್ದೊಂಜಿಜ್ಜ ಅಂತ ಅದು ಈರ್ ನಿಕ್ಲಂಜಿ ಪಂಡ ದತ್ತು ಆಪುಂಡೆ. ದೆತ್ತೊಂಡ್ರೆ ಮಿನಿ ಆಪುಜಿ ಅಂಚದಲ್ಲ. ಎಂಚ ದತ್ತು ದೆತ್ತೊಂಡ್ರೆ. ಯಾನು ಎಡತ್ತು ತನ್ಪೆ ಬಲತ್ತು ತನ್ಪೆ ನಿಕ್ಕದೆ ನೀ ಎನ್ನ ಕುಟುಂಬದ ಏನಂಬೆ ಫಣಿಯರಿ ನಿಕ್ಕ ಪೂರ ಅಗತ್ಯ ದೇವೇರ್ ಕೊರ್ಪುನವು. They ದೇವೇರು ಕೊರ್ಪೇರು ಮಣಿ ಪಂದ ಕುಳ್ಳುಟ ದೇವೇರು ಕೊರ್ಪೇರಾ ಅವಾಗ ಬಾಕಿ ತಗೊಂಡು ಮದುವೆ ಆಗ್ಬಿಡ್ದೆ ದೇವೇರು ಹೊರ್ತಿರುತ್ತೆ ಮತ್ತೆ ನಾಲ್ಕು ಜೋಕುಲು ಕೊರಾಡ್ ದೇವೇರು. ಎನ್ನ ಹಣಿಟ್ಟು ಏಪ ಜೋಕಲ್ನ ಭಾಗ್ಯ ಬರುತ್ತೆ ನಾನೇ ಆಪುಂಡು. ಈ ಲಕ್ಕ ಮುಲ್ಪಡ್ದು ಈ ಮುಲ್ಪಡ್ದು ಪೋ. ಎರಡು ಇತ್ತೆ ಇತ್ತೆ ಮುಲ್ಪಡ್ದು ಪೋ ಈತೆ. ಈತ ಪಂಡ ಎನ್ನ ಎದುರಿತ್ತ ಮುಳುನ್ ತೋರ್ಚು ಮುಲ್ಪಡ್ದು ಪೋ ಹಾ. ಈರ್ನ ಎದುರು ಗುಂತಿರ ಬಲ್ಯ. ಎನ್ನ ಎದುರು ತೋರ್ಚು ಪೋ. ಉಂಜೆ ಪಾತೆರ ಒಂಜೇ ಬಾತೆರ. ಅಪಣೆ ಯಾರ ಎದುರು ಉಂತರ ಬಲ್ಯ. ಇಜ್ಜಿ ಇಜ್ಜಿ ಇಜ್ಜಿ. ಬಲ್ಯತೆ ಮುಲ್ತು ಈ ಅಪಣೆ ಯಾರ್ ಕೋಪ. ಬಲ ಇಡೆ ಬಲ ಮುಜ್ಜಿಗಾಸ್ತೆ. ಒಂಜಿ ಇಂದು ಎಡ್ಡೆಡ್ ಎಡ್ಡೆಡ್ ಮುಗಿತ್ತು ಎಂಕ್ಲ ಕಂಡ ಮಾಡಿದ್ ಎಂಕ್ಲ ಮಂಡೆ ಹೆಚ್ಚು ಹೆಚ್ಚಿಲ್ಲ. ಈ ನಡುಕು ಬತ್ತ ಈತ್ ಮಲ್ತ. ನಮ್ಮ ಅಲ್ಪ ಏನೊಂಜಿ ಒಂಜಿ ದಿಕ್ಕದ ಇಲಾಸ ಕೊರ್ಪೆ ಅಲ್ಪ ಪೋದು ಒಂಜಿ ಪರಕ್ಕೆ ಪಂಡ ಜೋಕುಲು ಆಪುಂಡಿಕೆ. ಪರಕ್ಕೆ ಅಂಡ ಜೋಕುಲು. ಅಂದ್ ಅಂದ್ ಅಂದ್. ಈ ಪರಕ್ಕೆ ಜೋಕುಲು ಅಲ್ತನ. ಅತ್ತೆ ಎಂತ? ಈತ ರಡ್ಡರೆ ಜೋಕುಲಿಗೆ ರಡ್ಡರೆ ಪರಕ್ಕೆ ಅಂಟನೆ. ಅತ್ತ ಹುಷಾರಿ ಜನ ಮಾತ್ರ ಜೋಕುಲು ಅವನ್ನಕ್ಲಿಗೆ ಮಾತ್ರ. ಎಂಕ್ ಹುಷಾರಿದ್ದಿಂದು ವಾ ಮುಜ್ಜಿಗಾಸ್ತೆ ವಂಡಿ. ಏರ್ ಬನ್ನಿ. ಸರಿ ಇತ್ತಿನ ಜೋಕುಲು ಆತೊಡತೀರಿ. ಅವು ಎಂಚಿನ ಅಲ್ಲ ಎನ್ನ ವೈಯಕ್ತಿಕ ವಿಷಯ ಅಂತ ಊಣುವೆ. ಅತ್ತೆ ಆಂಡಲ ದನಿಕೆ. ಈ ಈ ನಡಪು ಉಲ್ಬಟ್ ನಡಪು ಎರಡ ಮಾತೆ ನೋಡ್ಚೊಣ್ಣತ. ಬೆಚ್ಚಿಡ್ಲಾರ ಬೆಚ್ಚಡುಲ್ಲೇನು ಈ ಮುಲ್ತು ಮರ್ಯಾದೆ ಇರ್ಬೋದು. ಕೊಟ್ಟು ಬತ್ತೊಂದು. ಕೊಟ್ಟು ಮತ್ತೊಂದತ್ತ ಈ ಮುಲ್ಪಡ್ದು ಬೇಲೆ ಇರ್ದೆ ಓಡು ನಿನ್ನ ಲೆಕ್ಕೊಂದ. ಬೇಲೆ ಹಿಡ್ದು ಬೋಡು ನಾನು ಓಡಿ ಹೋಗ್ತೀನಿ ಮಾರ್ರೆ. ನಿನ್ನ ಲೆಕ್ಕೊಂದ ಬೇಲೆದೆ ಸಾವಿರ ತಿಕ್ಕು ಎಂಕ್. ದನಿಕ್ಲೆ ಇರ ಅವು ಬಂದ ಆಪುಂಡ. ಎಂಕ್ ನೀ ಅಗತ್ಯ ಹೆಚ್ಚು. ಎಂಕ್ ಜನ ಬೇತೆ. ಇಲ್ಲಲ್ದೆನ್ನ ಎಂಕ್ ಜೋಕುಲು ಅಪಗ ಈರೆ ಜೋಕುಲು ಜಿನ್ ಎನ್ನ ಜೋಕುಲು ತಿನ್ನ ಏನ ಮಾರ್ಗದರ್ಶಿ ಆಡಿಯರಪ್ಪನ. ಅಲ್ಲ. ಈರ ಅವು ಮಾತ ಪಾತಿರಚ್ಚಿ ದನಿಕ್ಲೆ ಎನ್ನ ಬೇಲೆ. ಅಪಗ ಎಂಗ ಇದು ಕುಟ ಕುಟ ಇನ್ನೇ ಬಂಡದ ಇದಾದೆ ನನ್ನ. ಅಂಚತ್ ಈರೆ ಜೋಕುಲು ಜಿನ್ನಕ್ಕೆ ಆನು ಜನ ನನ್ನ. ಈ ಏ ಜನ ಲಕ್ಕದು ನಡಪು. ಆಯ್ತು ಮತ್ತೆ. ಈ ಈ ಬುಡೆದ್ದಿ ಎನ್ನ ಬುಡೆದ್ದಿ ಅಂಕೆ ಎದುರು ಬಾತೆರೋಲ್ ನಂಡ ಒಂಜಿ ಬೇಲೆದಾಯ ಬತ್ತದವಳ ಬೇಲೆದಾಯನ ಬಾತೆರ ಗಂಡದ ಬುಡೆ ಬುಡೆ. ದತ್ತ ಮೀಟೆ ಲಕ್ಕದಾರೆ ಈರೆ ಗಿನ್ನಿತೆ ಲಕ್ಕನಾಗ ದತ್ತ ಮಂಡಿ ಚುಡ್ತಾರೆ. ಯಾನ್ ಏತು ಹೊರ್ತು ಲಕ್ಕೊಡು ಈ ವಾಮೇಟ್ ಲಕ್ಕೊಡು ನಿಂಡೆ ಈದಾನೆ ಬೆ ವಾಸ್ತು ತಜ್ಞನೆ. ಯಾನ್ ಕೊಟ್ಟು ಬಾತ ಪೋಪೆ. ಕೊಟ್ಟು ಬೋ ಮುತ್ತು ನಡಪೊಣ್ಣೆ ಉಲಾಯಿ ಪೊಗ್ಗೆಲೆ ಆಗದ ಅಂಚು ಮೀಕ್ ಬೇಡ ಮರ್ಯಾದಿಡು ಪೋ. ಅತ್ತೆ ಕೊಟ್ಟು. ಪೋ, ಕೊಟ್ಟು ಯಾರನೆ ಕೊಟ್ಟು ಯಾರನೆ ಆ ಕೊಟ್ಟುದ ಕಡವಿಂಕದ ಹಾಕುವ ಮಂಗ ನನ್ನ ಬೇಲೆದಾಗ ಹಾಕೇರಿ ಕಣ್ಣ ಮುಡಿದು ಬೆಚ್ಚೋಡು ಬೇಲೆದಾಗ ಹಾಕೇರಿಗೆ. ಯಾನ್ ಎಲ್ಲೆ ಬರೋಡ ಈ ರೀತಿ ಇಂಚ ಬೆಚ್ಚುಡ್ಲರ್ ಎಲ್ಲೆ ಈ ನೀರು ದುಃಖ ಈ ಬೇಲೆಗೆ ಅವ್ರು ನೋಡ್ಚು ದಲ ಆರಂಡನಿಕ್ ಬಾಕಿ ಉಂಡಾ. ಅಂದ್ ಎಂಕ್ ಈ ವಾರದ ಸಂಬಳ. ಈ ವಾರದ ಬರ್ಪಿ ಶನಿವಾರ ಆಡ್ಪೆ ಮರಿ ಅಲ್ದು ಶನಿವಾರ ಶನಿವಾರ ಅವ್ರು ಎರಡು ಕೊರ್ಪಣನ್ಲೆಕ್ಕ ಆಡ್ತೇನೆ ಕೂಡ ಹಾ ಕೊನಾಡು ಒಂಜಿ. ಅದೇ ಅವ್ನು ಬೆಂತನೆ ಶನಿವಾರ ಆಯ್ತಾರ ತೂದು ಬೆಂತೆನಾ ಈರೆ ಅವ ಜನಕುಲೆ ಎಂಕ್ ಕಾಸು ಕೊಡ್ಲಿ. ನಿಕ್ ಏಪ್ ಕೊರ್ಪೆನ್ ಮಂತೇನಾ? ಇಜ್ಜಿ. ಈ ಒಂದು ಬುಡೆದಿಗ್ ಬಯಕೆಗೆ ಅವಡು ಬೊಕ್ಕ ಸೀರೆ ದೆಪ್ಪೆರ ಅವಡು ಬಂಗಾರ ದೆಪ್ಪೆರ ಅವಡು ಏನಾಟ ಬೇತೆ ಆಲ್ಟ ಬೇತೆ ಪತೊಂದು ಬೇತತ್ತ. ದನಿಕುಲೆ ದಾನೆ ಗೊತ್ತು ಜಿಂದ್ರೆ ತನೆ. ಎಂಕ್ಲ ಬೆನ್ಪುನಕ್ಲ ಆಂಡಲ ಎಂಕ್ಲೆಗ್ಲ ಬಂಜಿ ಉಂಡತೆ. ಗೊತ್ತು ಅಪ್ಪ ಎಂಕ್ಲಿ. ಎಂಕ್ ಬುಡೆದ್ದಿಲ್ಲ ಜೋಕುಲು ಯಾನ್ ಆದ. ಅದೇ ನನ್ ಜೋಕುಲೇನ ಜಾನತೆ ಅಂತ. ಎನನ್ ಜೋಕುಲೇನ ಎಲಗ್ಗ ಬಂಜಿ ವಚ್ಚೆ ನನಿ. ಅದು ಯಾನಲ್ಲ ಉಣಂದೆ ಬದುಕು ಜೋಕುಲೇನ ಬಂಜಿಗೆ ಜಲಕ ಮಲ್ಪ ಕೊಡ್ತಿದ್ದಾನೆ. ನಿಕ್ ನಿಕ್ ಇತ್ತ ಎಂಕ್ ಬೇಲೆಗೆ ಜನ ತಿಕ್ಕು ತಿಕ್ಕು ಎಂಕೋಲಲ್ಲ ತಿಕ್ಕು ಜನ ನಿಕ್ಕಲೋಲಲ್ಲ ಬೇಲೆ ತಿಕ್ಕು ಪೋ ನಡಪು ಮುಲ್ತ ನಡಪು ಎನ್ನ ಮಂಡೆ ಅಲ್ವ ಪಚ್ಚಿ ಹಾ ಒಕ್ಕಡೆ ಜಿಲ್ಲೆ. కొంచెం ಮರತ್ತಂದು. ಅದಾಯ್ತಾ ದಾಯ್ತ ದಲ್ಲ ಬಾಕಿ ಉಂಡ ನಿನ್ನ ಕುಂಟು ಮುನಿ ಮುಳ್ಳ. ಈರು ದನಿ. ಅಂದು. ಏತೂರು ತುಟ್ಟ. ಹೇ? ಏಪ ಮುಟ್ಟ ದನಿ. ಏಪ ಮುಟ್ಟೆ ಏತು ಬಡ್ತು ಮುಟ್ಟೆ ದಾನೆ ಏನು ಏಸಬಾರ್ದು ಅಂತು. ಯಾನ ಕೇರ್ನೆ ಕುತ್ತರ ಕೊರ್ಲಿ ಏಪ ಮುಟ್ಟ ದನಿ ಈರು. ಯಾನ್ ಬೇಲೆದಾಗಲ ಉಪ್ಪು ನಾಡೆ ಬಿಟ್ಟಲ್ಲ ದನಿ. ಬೇಲೆ ದಯನಿ ಈರು ದೆತ್ತು ಹಿಡ್ದು ಬುಕ್ಕ ಈರೆಂಕ್ ದನಿ ಅತ್ತು. ಆ ಅವನಿಗ. ಬುಕ್ಕ ನಿಕ್ಕೆಂಚಿನಕ್ಕೆ ಸಾವುಗಾಯ ಮರ್ಯಾದೆ ಕೊರ್ಪುನೆ ದನಿ ದನಿ ಡಬ್ಬಿಡ್ ಪೋಯಿ ಆವಡ ಸಂಬಳ ದಿಲಯ ಸಂಬಳ ದೀದ್ ಪಾತೇರಿ ಸಂಬಳ ಶನಿವಾರ ಯಾರಿಗೆ ನಿನ್ನ ಅಮ್ಮನ ದೂಪೆಗೆ ಪಾಡು ನಮ್ಮ ಮೂಜಿ ಕಾಸ್ತಯಿ ಸಂಬಳ ಶನಿವಾರ ಪಾಡ್ಬೆ ಪಾಡು ನೆಂಚಿ ನೀನು ಈ ಬುಕ್ಕ ದನಿ ನಿಕ್ ಮರಿಯಲ್ಲೋರೆ. ಮರ್ಯಾದ ಕೊರ್ಚಿಂದಂಡೆ ದೆತ್ತನೇರ ತೀರಿ ಎಂಕ್ ಎಂಕ್ ಆವಡ ಇನ್ನ ದುಡ್ಡುನು ಕೊಡೋದಿ ಈಗ ಎಡ್ಡೆ ಜಾಗದ ಪುದರ್ ಬನ್ನೆ ಪಾಡ್ಲಾಡಿ ಮೂಜಿ ಕಾಸ್ತಾಯ ಈ ಎಂಚಿನ ದನಿ ಎಂಚಿನ ಪೊಟ್ಟು ದನಿಂಬೆಯಿ ದಾನೆ ದನಿ ದನಿಕ್ಲ ಬೇಳೆದಾಗ್ಲ ಇಪ್ಪುನ ವ್ಯತ್ಯಾಸ ಗೊತ್ತು ನಿಕ್ ಬೇಳೆದಾಗ ರಡ್ಡರೆ ಜೋಕುಲುಂಡು ಈ ದನಿ ನಿಕ್ ಜೋಕುಲುಂಡ ಮೂಜಿ ಕಾಸ್ತಾಯ ನಿಕ್ ಆ? ಈ ನಿನ್ನ ಬುಡೆದ್ದಿನ ಒಂಜಿ ಎದುರು ಕುಸಿಟು ಸಂತೋಷೋಡು ಎದುರು ಉಂತೇರ್ ನಿಕ್ ಯೋಗ್ಯತೆ ಉಂಡ ಭಾಷೆ ಗೆಟ್ನ ನಿಕ್ ಬೇಳೆದ ಸಂಬಳದಿಲ್ಲಯ ಸಂಬಳದಿಲ್ಲ ಕೋ ಗೇಪುಲ್ದಾಗ ಅಂಡೇ ದಿವೆ ಗೊತ್ತುಂಡ ದನಿ ಅಂಡ ನಿಕ್ಕಾಂಡು ಈ ನಿನ್ನ- ಪಾತೇನಿ ನಿನ್ನ- ಪಾತೆರಚಿ ಪಾತೆರಚಿ ಏರಿ ನೆನತದೆ ಎಂಟ ಎಂಚ ವಾದಿ ಕರುಡು ಪಾತಿರ ಎಂಡ ಈ ವಾದಿ ಎನ್ನ ಇಲ್ಲದ ವಾದಿ ಕರುಡು ಇಲ್ಲ ಇಲ್ಲದ ಇಲ್ಲ. ಇಲ್ಲ ನಿನ್ನ ಅದುಪ್ಪು ಈ ವಾದಿ ಕರುಡು ಎಂಕ್ ನೆರ್ಪುನೆಯ ಎನ್ನ ಇಲ್ಲದ ನಿನ್ನ ಇಲ್ಲ ಅಂಡ ನಿನ್ನ ಗೆಬ್ಬುದಿವೆ ಗೊತ್ತುಂಡ ಅಂದ? ಬೊಕ್ಕ ಪೂರ ಐನ ತಲ್ಲು ನಿನ್ನ ದೊಂಡೆಗೆ ತಲ್ಲೋಡು. ಮಂಡೆ ಬಿಚ್ಚೋಡು. ಬೊಕ್ಕ ಮಂಡೆ ಐಟಾಕ್ನ ಮಂಡೆ ಬಿಚ್ಚುನೆ. ದಾನ ಬಿಚ್ಚಂದೆ. ಕೊರ್ರ ಅಪ್ಪಗ ತೂಪೇನು ಬಿಚ್ಚು ನಾನು. ಯಾರು ಯಾರು ಮಂಡೆ ಬಿಚ್ಚುಡು ಅಂದು. ಬಿಚ್ಚುಡ ಬೊಕ್ಕ ಬೇಲದೆ ಈ ಪೋಯ ಯಾನು ಬೇಲದೆ ಇತ್ತಿನಟ್ಟಿ ಈ ದನಿ ಇದ್ದಿನ ಮಾರ್ಗೋಡೆಪ್ಪನ ಗಾಡಿಗೆ ದನಿ ಅಪ್ಪ. ನಮ್ಮ ಯಾರು ಇತ್ತಿನಡಿ ಈ ಮೆನ್ಪುಡಿಗಳು. ಓ ನಿನ್ನ ಅಮ್ಮ ಇಲ್ಲ ನೀ ಎಂಕ್ ದನಿ ಸಾವಿರ ದಿಕ್ಕು. ತೂಕ, ಓ, ಅಂಡ್ ಎಂಕ್ ದನಿ ಸಾವಿರ ದಿಕ್ಕು. ಎಂಕ್ ಬೇಲೆದಾಗಲ ಸಾರ ಬೇಲೆ ದಕ್ಕಲ ಸಾವಿರ ದಿಕ್ಕ ನಿಕ್ಕು ಜೋಕುಳುಂಡಾಯ ನಿಕ್ಕು. ಜೋಕುಲು ನಾಲ್ಕು ಸ್ವಾಮಿ ಬಾಯ ಈ. ಓ. ಬೇಲೆ ನಿನ್ನ ನಿನ್ನ ಬೇಲೆ ಬೇಲೆ ಡಬ್ಬಿಡುವನು ನಿನ್ನ ಬೇಲೆ. ಬೇಲೆ ಡಬ್ಬಿಡ ಉರ್ದುದ ಬೇಲೆ ಈ ಇತ್ತು. ಮಾರ್ಗದ ಬರ್ತದೆ, ಕಲ್ಲಡ ಹಾಕದ್ ಕೇರುವೆ ನೀನು. ಮಾರ್ಗದ ಬಾರಿ. ಎನ್ನ ಜೋಕುಲ್ಡ ಹಾಕದ್ ನಿಕ್ಕ ಕಲ್ಲದ ಹಾಕವೆ. ನಿನ್ನ ಜೋಕುಲು ನಿಕ್ಕ ಹಾಕ ಜನ ಅವ ಮಗ ಈ ನಮೂನೆ ಬತ್ತೇನೆ. ಉಂಡಿನ ಇಲ್ಲಲ್ ಮಾರ್ಯಾರಿ, ಈ ನಮೂನೆ ಫೆದಂಬು ಆತೇರ್ನು. ಏರ್ಲಿ ಇಂಚಿನ ಬೇಲೆದ ದೀವಂಡ ಇಲ್ಲು ಬರ್ಕತಾವ ಅತ್ತ ಎಂಕಂದು ತೋಜುನು. ಇಂಚಿನ ಕೊಟ್ಟ ಅವತ್ತನೇ ಎನ್ನ ಕೈ ತಲ್ಲಿತ್ತದ ಎಂಕ ಈತ ಈತನೆಡ ಇಂಚ ಆಯ್ನಿ. ನನ್ನಲ್ಲ ಇಲ್ಲು ಉದ್ದಾರ ಆಪಡದ ಅಣ್ಣ ಮಾರಿ ಬೋಂಡಂಚಿ ಸೈತವಾಡಂಚಿ.